ಲೇಡೀಸ್ ಕುಡ್ಲ ಲೇಡೀಸ್ ಮೂಲ ಜೆಂಟ್ಸ್ ಲ ತೋಂದುಲ್ಲೆರ್ ಲೇಡೀಸ್ ಉಪ್ಪು ಅಲ್ಪ ಜೆಂಟ್ಸ್ ಉಪ್ಪು ಅವಲ ತೋಲೆ ಇರೆ ಮುಕ್ಕಾಲ್ ದಕ್ಕೊಂದುಲ್ಲೆರ್ ಆಟಿಡೆ ಎಂಚ ಬಗೆ ಬಗೆ ಇದು ಎಂಕಲು ಕಾದೆ ಮಲ್ಪ ಅಂಚನೆ ಉಂಡು. ನೆಲ್ಲಿ ಬುಂಡಿ ಬಂಡ ನೆಲ್ಲಿದ ಬುಂಡಿಯಾ ಮಸಾಲ ಮಸಾಲ ಬುಂಡಿ ಅರಿಶಿಣ ಮಂತೋಲ್ಲೆರ್ ಚರ್ಮರಿ ಚರ್ಮರಿ ಉಂಡತ್ತೈಟ್ ಉಂಡ ಹ್ಯಾಪಿ ಅಂಡಿ ಕುಮಾರೇ ವೈದಿ ಮಾರಿನು ತಟ್ಟಂದು ಪಾರಾವೇರೆ ಅಮ್ಮೇರ ಬೆರ್ಮೇರ ಮಗಳಿಯಪ್ಪ ಮಾಯಾಂತರ ಸುಮಗೆಂದು ಮದಿಪು ಪಂಪೆ. ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ Karavalicousinz. ಈ ತುಳು ಬ್ಲಾಗ್ ಮಂತೊಂದುಲ್ಲ. ಫಸ್ಟ್ ಆಫ್ ಆಲ್ ಏರ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತೀವಿ, ಯಾಕೆ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಲಿ ಫಸ್ಟ್. ಮೊಕ್ಕ ಇಲ್ಲಿ ಒಂದು ಪ್ರೋಗ್ರಾಮ್ ಬೈದ ನಮ್ಮ ತುಳುನಾಡ ಒಂದು ಇವೆಂಟ್ ಆಟಿಡೊಂಜಿ ದಿನ ಸ್ಪೆಷಲ್ ಪ್ರೋಗ್ರಾಮ್ ಅಂಚ ಆಟಿಡೊಂಜಿ ದಿನ ಎಲ್ಲಿ ಪುನಗಲ ಆಟಿದ ಪಂಡ ದಾದಂದೆಲ್ಲ ಗೊತ್ತಿದ್ದಿ ಕಷಾಯ ಬರೋದಿಲ್ಲ ಒಂದೇ ಬರ್ಪುನಿ ಪಾಲೆ ಮರತ ಒಂಜಿ ತಿಪ್ಪಿದ ಕಷಾಯ ಬರೋದು ಪುನಿ ಬೊಕ್ಕೊಂಜಿ ಆಟಿ ಮಾಸ ಪಂಡ ತುಳುನಾಡ ನಮ್ಮ ಕರಾವಳಿಗರೆ ಒಂಜಿ ವಿಶೇಷ ರೀತಿಯ ಆಚರಣೆ ಮಂತು ನಿತ್ಯರಿಗೆ ದುಂಬು ನಿತ್ಯ ಆತಿಜ್ಜಿ ಬಟ್ ಮೂಲು ಆ ಒಂಜಿ ಪ್ರೋಗ್ರಾಮ್ ಒಂಜಿ ಆರ್ಗನೈಸ್ ಮಾಡ್ತಾರೆ ಪಂಡ ಆ ಒಂಜಿ ಆ ಟೈಮ್ ದಾದ ಮಾತ ಒಂಜಿ ಫುಡ್ ದಾದ ಒಂದು ತಿನಿಸು ಖಾದ್ಯ ಹೆಲ್ದಿ ಫುಡ್ ತಿನ್ನೊಂದಿದ್ದೇನೆ ಅಪ್ಪ ಹೆಂಚಿನ ವಿಶೇಷತೆ ಆಟಿ ಮಾಸ ಪಂಡ ಅವಾಗ ಒಂಜಿ ಬರ್ಸ ಬರೋದು ಜೋರು ಬರ್ಸ ಆ ಟೈಮ್ ಬೇಲೆ ಪೂಜೆ ದಾಲ ಪೂಜೆ ಅಂಚ ಆ ಟೈಮ್ ಇಲ್ಲಡ್ ಫುಲ್ ಒಂದು ದಾದ ತಿನಿಸು ಪೂರ ಮಂತೊಂದಿತ್ತೀರ ಅಂಚಿನ ಒಂಜಿ ಪೂರ ಒಂಜಿ ಫುಡ್ ಫೆಸ್ಟಿವಲ್ ಆರ್ಗನೈಸ್ ಮಾಡ್ತಾರೆ. ಅಡ್ಡೆ ಆವಡ್ ದಾದ ಆಟಿದ ಟೈಮ್ ಗಂಜಿ ದಾದ ಪೂರ ಉಂಡು ಮೆತ್ತೆ ಗಂಜಿ ಅವು ಪೂರ ಎಂಗ್ಲೆಗ್ ಮೂಲತ್ತು ತೋರೆ ತೆಕ್ಕೊಂಡು ಸೊ ದುಬೈ ಸೆಕೆಂಡ್ ಟೈಮ್ ಲಾಸ್ಟ್ ಇಯರ್ ಮಂತಿತ್ತರಿಗೆ ಈ ಸಲ ಕೂಡ ಒಂಜಿ ಜಾಸ್ತಿ ಜನ ಬರೋದಿಲ್ಲರಿಗೆ ಸೊ ನಾವು ತೂಕ ಇಂಚಾಕೊಂಡು ಬಂದು ನಿಕ್ಲಿಗೆಲ್ಲ ಮುಂತ ಒಂಜಿ ಸೆಲೆಬ್ರೇಷನ್ ಮುಂತ ಒಂಜಿ ಫುಡ್ ಫೆಸ್ಟಿವಲ್ ಆಟಿದ ನಮಸ್ಕಾರ ಎಲ್ರಿಗೆ. ಆಟಿಡೊಂಜಿ ದಿನ ಆರ್ಗನೈಸಿಂಗ್ ಕಮಿಟಿ ಅಲ್ವಾ, ಕಮಿಟಿ ಅಂತ ಹೇಳ್ಬೋದು. ಹೌದು, మన సంధ్యా క్రియేషన్స్ ఈవెంట్ నెట్వర్క్ టీమ్ ఒక్క ఫార్చ్యూన్ గ్రూప్ ఆఫ్ ఎంటర్ప్రైజెస్ ಎತ್ತ ಆಡಳಿತ ನಿರ್ದೇಶಕರಾಯಿನ ಮಿಸ್ಟರ್ ಪ್ರವೀಣ್ ಶೆಟ್ಟಿ ಮೊದಲಿನ ಜಂಟಿ ಸೇರಿಗೇಡಿ ನಮ್ಮ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಮಲ್ತ ಈ ಕಾರ್ಯಕ್ರಮ ಭಾರಿ ಶೋಕಡ್ ನಡತೊಂದು ಉಂಡು ನೆಟ್ಟಿ ಎಂಚಿನ ಪಂಡ ಮಾತೇರ್ನಲ ಮಾತ ಸಂಘದ ಸಹಕಾರ ಇಂಕ್ಲೆಗೆ ತಿಕ್ಕದಿಂಡು ಅಂಚಾದು ಅದ್ಭುತ ಜನಸಾಗರ ಪೈದಿ ಜೋರು ಬರ್ಸ ಬರ್ಪುನ ಟೈಮ್ ಆ ಟೈಮ್ ದುಂಬು ಮಾತ ದಾಲ ಫಂಕ್ಷನ್ ಇಪ್ಪುಜಿ ಪಿಗೈ ಪೋಯರ್ ಹಾಪುಜಿ ಅಂಚಿನ ಟೈಮ್ ಫಾರ್ಮರ್ಸ್ ನಕಲ್ ಮಾತ ಅಕಲ್ನ ಇಲ್ಲಡ್ ದಾದ ಮಾತ ಉಂಡು ಪಂಡ ವೆಜಿಟೇಬಲ್ಸ್ ಮಾತ ತಿಕ್ಕೊಂದಿತ್ತಿಜಿ ಇಲ್ಲಡ್ ಮಾತ ಬೆಳೆಸ್ಲಿಕ್ಕೆ ಸಾಧ್ಯ ಇಲ್ಲ ಮೂರ್ದಿಂದಿ ಸೀಟ್ ಸಂಕಟ ಇಂಚಿನ ಬರ್ತದಲ್ಲ ಆಟಿ ಕೊಡಂಜಿ ಬರ್ತದ ಇಲ್ಲ ಇಲ್ಲದ ಬರ್ತದ ಗಾನ ಶಂಬರ ಕೊಟ್ಟದು ಅಕ್ಲೇಕ್ ಬೋಡೈನಿ ನಮ್ಮ ದವಸಲ್ದಾಣ ಅಗ್ಗಂಡ ತಾರೈ ಬಜ್ಜೀಲು ಬೊಕ್ಕ ಬಚ್ಚಿರ ಬಜ್ಜಿ ಕೊಟ್ಟು ಕಾಣಿಕೆ ಕೊಟ್ಟು ಅಕ್ಲೇನ ಎಂಚಿನ ಮುಲ್ಪದ ಸೀಟ್ ಸಂಕಟ ಹಳ್ಳಿ ಹಿಡಿತೀನೇನು ಆಟಿ ಕೊಡಂಜೆ ದೆರ್ತುನ್ ಪೋವಡು ತುಳುನಾಡದ ಒಂಜಿ ನಂಬಿಕೆ. ತುಳುವ ನಾಡದ
ಇದು ಬನ್ಸ್ ಫ್ಯಾಮಿಲಿ ಸ್ಟಾಲ್. ನಮಸ್ತೆ ಅಕ್ಕ, ಏನೆಲ್ಲ ಮಾಡಿದ್ದೀರಿ ಇವತ್ತು? ಏನೆಲ್ಲ ಪ್ರೆಸೆಂಟೇಷನ್? ಗುರಿ ಹಬ್ಬ, ಓಕೆ. ಪತ್ರೊಡೆ, ಪತ್ರೋಡೆ, ರಾಗಿ ಮಣ್ಣಿ, ಸಂಡಿಗೆ, ಮೆಂತೆ ಗಂಜಿ ಯಾವ್ದು ಫೇವ್ರೇಟ್? ಪದಂಗಿ ಜ್ಯೂಸ್. ಇದು ನೀವೇ ಮಾಡಿದಾ? ಅವ್ರು ಇಬ್ರು ಸೇರಿಯಾ? ಎಷ್ಟು ಜನ ಉಳ್ಳಾರ ನಿಕ್ಲು ಟೀಮ್? 8 ಜನ ಉಲ್ಲ. ಏರ್ ಪೂರ 2 ಜನ ಇತ್ತೆ ಕೌಂಟರ್ 2 ಜನನಾ? వేర్లా హాయ్ నమస్కార ఊరు అత్త ఊరు కుడ్ల ప్రాపర్ కుడ్లనా ಉಡುಪಿ ಬ್ರಹ್ಮಾವರ್. ಓ ಪೂರ ಒಳ್ಳೆರು ಒಟ್ಟಿಗೆ ಖುಷಿ ಆಂಡ ಮಸ್ತ್. ಥ್ಯಾಂಕ್ ಯು ಸೋ ಮಚ್. ಕುಡ್ಲ ಲೇಡೀಸ್ ಮೂರು ಜೆಂಟ್ಸ್ ಎಲ್ಲ ತೊಗೊಂಡುಳ್ಳೇರು ಅಂದ. ಓಕೆ ದಾದಾ ಬಲ್ಲೆ ತೋಲೆ ಹಿರೇ ಮುಕ್ಕಾಲ್ ಹಾಕೊಂಡುಳ್ಳೇರು. ಓಕೆ ನಮ್ಮ ಪುಂಡಿ ಬೊಕ್ಕ ತೇವುದ ಪತ್ರೋಡೆ ಉಪ್ಪಿಟ್ಟು ತೇವುದ ಉಪ್ಪಿಟ್ಟು ನುಗ್ಗೆ ತಪ್ಪುದ ಚಟ್ನಿ ಒಂದು ಪದಂಗಿ ನಿಪ್ಪಟ್ಟು ಕಂಚಲ ಎನ್ನ ಫೇವರೇಟ್ ಮನೋಲಿ ಕಡ್ಲೆ ಉಪ್ಪುದ ಗಸಿ ಎಂಕಲ್ನ ಫೇವರೇಟ್ ಕಚ್ಚಂಬರಿ ಕುಡುತ ಚಟ್ನಿ ಅಂಬಡೆ ತಾರಾಯ್ದ ಚಟ್ನಿ ಗೋಳಿ ಬಜೆ ಕಡ್ಲೆ ಸುಕ್ಕ ಗಸಿ ಸೂಪರ್ ಲೇಡೀಸ್ ಗ್ಯಾಂಗ್ ಒಕ್ಕ ನಮ್ಮ ಮೇನ್ ರೆಡ್ ಗಟ ಬೆಸ್ಟ್ ಪ್ರೈಸ್ ಇದಕ್ಕೆ ಪ್ರೈಸ್ ಗ್ಯಾರಂಟಿ ಆಲ್ ದ ಬೆಸ್ಟ್. ಆಟಿಡೆ ಎಂಚ ಬಗೆ ಬಗೆ ಇದು ಎಂಕಲು ಖಾದ್ಯ ಮಲ್ಪ ಅಂಚನೆ ಉಂಡು. ಟೇಸ್ಟ್ ಮಲ್ಪಲೆ ಬೇಗ ತೂನಗ ಟೇಸ್ಟ್ ಮಾಡ್ಕೊಡೋದು ಗೊತ್ತಾಗ್ತದೆ. ನಮ್ಮ ಕುಡ್ಲದ ಫೀಲ್ ಸೇಮ್ ಚಟ್ನಿ ಉಂಟು ಎಟ್ಟುಂಟು ಸೂಪರ್ ಬೊಕ್ಕ ಆಸೆ ಅಪ್ಪುಜಿತ್ ಏ ನಮ್ಮ ವ್ಯೂವರ್ಸ್ ದಾದನ ಕೊರ್ಲೆ ಫೇವರೇಟ್ ನಿಕ್ಕಲ್ಲ ಇಂದ ಈ ಡಿಶ್ ನಿನ್ನ ಫೇವರೇಟ್ ಅವತ್ತು ಈ ಡಿಶ್ ನಿಕ್ಕಲ್ಲ ಫೇವರೇಟ್ ಪನ್ಲೆ ದಾದ ಅವು ತಿಂತಾತ ಮಸ್ತ್ ಬೇತೆ ತುಲಿ ನಮ್ಮ ಒಂಜಿ ತುಳುನಾಡ ಏರ್ಪೋರ್ ಇದು ಪ್ರಿಪೇರ್ ಮಾಡ್ಬಿಟ್ಟು ಏರ್ಪೋರ್ ಟೀಮ್ ಇಂದು ಈರ ಮಿಸೆಸ್ ಈರ ಪುತ್ರ ಸ್ಮಿತಾ. ಓ ಅವೇ ಸ್ಮಿತಾ ಮೂಲು ಕ್ರಿಯೇಟಿವ್ ಅಂಚ ಪೂರ ಕ್ರಿಯೇಟಿವ್ ಎಡ್ಡೆ ಉಂಟು ಮೂಲು. ಇನ್ನು ನೆಲ್ಲಿ ಪುಂಡಿ ಪಂಡದ ಅದ ಬಡ ಮಸಾಲೆ ಪಾಟ್ ನಮ್ಮ ನಾರ್ಮಲಿ ಎಲ್ಲ ಪುಂಡಿ ನಾರ್ಮಲಿ ನೀರು ಪುಂಡಿ ಬಂದ್ಪತ್ತ ಇದು ನೆಲ್ಲಿ ಪುಂಡಿ ಪಂಡ ಮಸಾಲ ತುಲೆ ಗಾಯ್ಸ್ ತುಲೆ ಇಂದೊಂದು ಹೊಸತ್ತೊಂದು ತುಯ್ಲು ಎಂಕ್ಲು ನೆಲ್ಲಿ ಪುಂಡಿ ಬಂಡದು ಬೊಕೊಂಜ ಅವು ಸ್ವೀಟ್ಸ್ ದಾದವು ಸೌತೆಕಾಯ್ದ ಸ್ವೀಟ್ ಅವು ಮತ್ತೆ ಸವಳಿಗೆ ನಾವು ಫಸ್ಟ್ ನೆಲ್ಲಿ ಪುಂಡಿ ಉಂಟಲ್ಲ ನೆಲ್ಲಿ ಪುಂಡಿ ಬಂತಂಚು ಬಲ್ಲೆ ನೆಲ್ಲಿ ಪುಂಡಿ ಬಂಡ ನೆಲ್ಲಿದ ಪುಂಡಿಯಾ ಮಸಾಲ ಪುಂಡಿ ನಮ್ಮ ಮರವಾಯಿ ಪುಂಡಿ ನೀರು ಪುಂಡಿ ಎಂಚ ಮಲ್ಪ ನೀರು ಪುಂಡಿ ಮಲ್ಬೋದ ಅಂಚೆ ನಿನಗೆ ಒಂದು ಮಸಾಲ ಮಿಕ್ಸ್ ಮಲ್ಪೇರು ಅಂಚ ನೆಲ್ಲಿ ಪುಂಡಿ ಮಲ್ಪೇರು ಸೊ ನೀರು ಪುಂಡಿ ಐಟ್ ಮಸಾಲ ಪುಂಡಿ ಲೆಕ್ಕ ಓಕೆ ಮರವಾಯಿ ಎತ್ತೆ ಎಂಚುಂಡು ಸ್ವೀಟ್ಸ್ ನಮಗೆ ಮನೆ ಕಣ್ಣಿತ್ತು ಬೇರೆ ಸ್ವೀಟ್ ತಿಂದಿದ್ದು ತೋರ ಬೇರೆ
ಸೌತೆಕಾಯಿದ ಸ್ವೀಟ್ ಸೂಪರ್ ಉಂಟು. ಸೌತೆಕಾಯ್ದು ಹಲ್ವಾ. नमस्कार. तुलु हिंदी हिंदी क्या है ये ग्रुप साहेबान यूएई? This is a group from Bangalore and Tulu Community. ओके. आपका कैसा मैंगलोर एंड टच? Bangalore, but we are from the south side, from Udupi. You are from Udupi, so you know, no? Kannada, Tulu, no? No, I was born And brought up Yeah. UAE itself. Oh, okay, nice, good. So we are from the Udupi side, and this is what the Urdu community we represent. The Urdu community from the Udupi side. Urdu community you represent. Yes. Okay. What all foods? Can you name them? Yes, this is basale pundi. Huh? Basale pundi. Basale pundi. This is a vegetable. Okay. And it's made out of rice balls. Yeah, I know. Basale pundi we know. And this is plain rice. And this is Kadale manoli. kadle manoli, the famous one. Yes, then this is dal. Dal. Kheer and shahi kheer. Kheer. Okay. Which kheer is this? This is chana kheer. Channa kheer. Okay. Then this is This is shahi kheer. Shahi kheer. Yeah, made Okay, out of this is the special one, I think, right? Shahi kheer. Guys, Mogavis UAE. ನಮ್ಮ ಮೇನ್ ಜನ ಉಳ್ಳೇರು ಮೂಲ ಹರಿಶ್ಚಂದ್ರಣ್ಣ ಎಂಜೋಲರ್ ಹರಿಶ್ಚಂದ್ರಣ್ಣ ಒಂದು ಕೌಂಟರ್ ಉಂಡು ಇರ್ನ ಆಟಿದೊಂಜಿ ದಿನ ಮಸ್ತ್ ಖುಷಿ ಆಂಡ್ ಮಂತದೇರು ಏರ್ಪೋರ್ಟ್ ಈರೇನ ಪೂರ ಮಂತಿ ನೀನು ಪೂರ ನಮ್ಮ ತುಳು ಟ್ರೆಡಿಷನಲ್ ಫುಡ್ ಒಂಜಿ ಪ್ರೆಸೆಂಟೇಷನ್ ಕೊಡ್ತಾರೆ ಒಟ್ಟಿಗೆ ಸೇರ್ ಮಂತೀನಿ ಗುಡ್ ಎಂಕ್ಲಿ ಕೊಂಚ ಪನ್ನಲೆ ದಾದಾಪುರ ಅಂದ್ ಸ್ಪೆಷಲ್ ತುಲೆ ಮಂಜಲ್ದ ಎಲೆ ಗಟ್ಟಿ ಕಾಲ್ಯಾಂಡ ಓಕೆ ಬೊಕ್ಕ ಕೊಟ್ಟಿಗೆ ಚಟ್ನಿ ಹೋಯ್ತಾ ಪುದೀನದ ಚಟ್ನಿ ಬೊಕ್ಕ ಮಣ್ಣಿ ಕಂಚಲಲ ಅಂಬಡೆಲ್ಲ ಓ ಒಡ್ಡೆ ಕಾಂಬಿನೇಷನ್ ಡಿಫ್ರೆಂಟ್ ಪತ್ರೋಡೆ ಓಕೆ ಗುಡ್ ಊರ್ದ ತೆಕ್ಕರೆದ ಅಡ್ಡ ಓಕೆ ಬೊಕ್ಕ ಸೇಮೆದಡ್ಡೆ ತೇವು ಪದ್ಪೆ ಐತ ಗಸಿ ಓಕೆ ಇದು ಸೊಪ್ಪು ನುರ್ಗೆದ ಸೊಪ್ಪು ಬೊಕ್ಕ ಬೋಲೆ ಪಂಪನ ಈಗ ನಮ್ಮಲ್ಲೊಟ್ಟು ತೇವು ಪದ್ಪೆ ಬೊಕ್ಕ ಚರ್ಮುರಿ ಒಂದು ಚರ್ಮುರಿ ಹರಿಚಣ್ಣ ಮಂತೋಲೆ ಚರ್ಮುರಿ ಉಂಡತ್ತೈಟ್ ಅಲ್ಲೇ ಉಂಡು ಪೂರ ವನಸ್ ಪೂರ ಆಯ್ ಬೊಕ್ಕ ಒಂಜಿ ಬರೇರೆ ಇಂದು ಮಸಾಲೆ ಹೆಸರು ಬೇಳೆ ಪಾಯಸ ಉಪ್ಪಡ್ ಪಚ್ಚೀಲ್ ಅಡ್ಡೆ ಜಾಕ್ ಫ್ರೂಟ್ ಅಡ್ಡೆ ಹೋಯ್ತ ಲಡ್ಡು ರೈಸ್ ಲಡ್ಡು ಅವಲಕ್ಕಿ ಕುಡುತ ಲಡ್ಡು ಮೂಡೆ ಚಟ್ನಿ ಕುಡುತ ಚಟ್ನಿ ಸಾಂಬಾರ್ ಬಳ್ಳಿದ ಚಟ್ನಿ ಮಸ್ತ್ ಸ್ಪೆಷಲ್ ಉಂಟು ಕುಡೆ ಬೊಕ್ಕ ಸೌತ್ ಮೆಂತೆ ಗಂಜಿ ನುಗ್ಗೆ ಸೊಪ್ಪುದ ಎಟ್ಟು ವೆರೈಟೀಸ್ ಉಂಡು ಮಸ್ತ್ ವೆರೈಟಿ ನೋಡಿ ಇರೋ ಒಂದು ಚಾನ್ಸ್ ಉಪ್ಪುಲಕ ತೋಜುಂಡು ಕಾಂಪಿಟಿಷನ್ ಮಸ್ತ್ ಒಂದು ವೆರೈಟೀಸ್ ಉಂಟು ಲಡ್ಡು
ನನ್ನ ಹೆಸರು ಕಾವ್ಯ ಜಗದೀಶ್ ಅಂತ. ಕಾವ್ಯ ಜಗದೀಶ್, ಓಕೆ. ನಾನು ಕೆಂಡದಡ್ಡಿ ಅಂತ ಕೆಂಡದಡ್ಡಿ, ಹೌದೌದೌದಾ. ಇದು ತುಳುನಾಡಿದು ಫೇಮಸ್ ಟ್ರೆಡಿಷನಲ್ ಫುಡ್ ಸ್ವೀಟ್. ಒಬ್ಬರೇ ಮಾಡಿದ್ ನೀವು? ಒಬ್ಬರೇ ಮಾಡಿದ್ದು. ನಾನು ಹೋಮ್ ಬೇಕರ್ ಆಕ್ಚುಲಿ. ಓಕೆ. ಸ್ವೀಟ್ ಟ್ರೀಟ್ಸ್ ಬೈ ಕಾವ್ಯ ಅಂತ ಪೇಜ್ ಇದೆ ಇನ್ಸ್ಟಾದಲ್ಲಿ, ಎಲ್ಲರೂ ದಯವಿಟ್ಟು ಫಾಲೋ ಮಾಡಿ. ಇನ್ನೊಮ್ಮೆ ಹೇಳಿ, ಯಾವುದು? ಸ್ವೀಟ್ ಟ್ರೀಟ್ಸ್ ಬೈ ಕಾವ್ಯ ಅಂತ ನಂದು ಪೇಜ್ ಇದೆ. ಇನ್ಸ್ಟಾ ಪೇಜ್, ಯೂಟ್ಯೂಬ್ ಅಲ್ಲಿ ಇದ್ದೀರಾ? ಇಲ್ಲ, ಖಾಲಿ ಇನ್ಸ್ಟಾ ಪೇಜ್. ಸೊ ನಮ್ಮ ವ್ಯೂವರ್ಸ್ ಹತ್ರ ಸಹ ರಿಕ್ವೆಸ್ಟ್ ಮಾಡುದು, ದಯವಿಟ್ಟು ಫಾಲೋ ಮಾಡಿ, ಸಪೋರ್ಟ್ ಮಾಡಿ. ಡೆಲಿವರಿ ಇದೆ. ಎಗ್ಲೆಸ್ ಕೇಕ್ ನಂದು, ಯಾರಿಗೆ ಬೇಕಾದ್ರೆ ಮಾಡ್ಬೋದು. ಅದರಲ್ಲಿ ಕಾಂಟ್ಯಾಕ್ಟ್. ಓಕೆ, ಥ್ಯಾಂಕ್ ಯು. ಮ್ಯಾಂಗ್ಳೂರ್ ಅವರ ನೀವು? ನಮ್ಮ ಕ್ಷೇತ್ರದ ಆರ್ಗನೈಸರ್. 26 ವರ್ಷದಿಂದ ಇಲ್ಲಿ ದುಬೈಯಲ್ಲಿ ಇದ್ದೇವೆ. ನಾವು ರಾಮಕ್ಷೇತ್ರೆಯಲ್ಲಿ ಹಾಕಲಿಲ್ಲ. ಇಲ್ಲಿನ ಒಂದು ಕಾನೂನು ಬಗ್ಗೆ ಮಾರ್ಗದೀಪ ಅಂತ ಅದನ್ನು ಮಾಡಿ 25 ವರ್ಷ. ನಾವು 9 ವರ್ಷದಿಂದ ಗಣೇಶೋತ್ಸವ ಸಾರ್ವಜನಿಕವಾಗಿ ಒಂದು 3-4 ಸಾವಿರ ಜನ ಸೇರ್ತಾ ಇದ್ದಾರೆ. ಈ ವರ್ಷ ಸೆಪ್ಟೆಂಬರ್ 24 ತಾರೀಕಿಗೆ ಇಂಡಿಯನ್ ಅಸೋಸಿಯೇಷನ್ ಹಾಲ್ನಲ್ಲಿ. ಓಕೆ ಓಕೆ ಗಾಯ್ಸ್, ನೋಡಿ ಒಂದು ಪ್ರೌಡ್ ಮೂಮೆಂಟ್ ನಮ್ಗೆ ಆಕ್ಚುಲಿ. 9ನೇ ವರ್ಷದ ಗಣೇಶೋತ್ಸವ. ಏನು ಸ್ಪೆಷಲ್ ಅಂತ ಒಂದು ಹೇಳ್ಬೋದಾ? ಹೆಸರು ಬೇಳೆ ಪಾಯಸ, ಅಕ್ಕಿ ವಡೆ. ಓಕೆ, ಇದು ನೋಡ್ಲಿಕ್ಕೆ ಸಿಗ್ಲಿಲ್ಲ ಸ್ವಲ್ಪ. ಮತ್ತೆ ಇದು ಗೆಣಸು, ಗೆಣಸಿನ ಉಪ್ಪಿನಕಾರಿ, ಸೌತೆದು ಕಡುಬು, ಯಾವುದು ಮಸಾಲೆ. ಏನು ಪ್ರಿಪೇರ್ ಮಾಡಿದ್ರಿ ಇವತ್ತು ಸ್ಪೆಷಲ್? ಸೇಮಿಗೆ ಮತ್ತೆ ತೋವೆ, ಓಕೆ. ಬಿಸ್ಕುಟ್ ರೊಟ್ಟಿ ಮತ್ತೆ ಕರ್ಜಿಕಾಯಿ. ಬಿಸ್ಕುಟ್ ರೊಟ್ಟಿ ಮತ್ತೆ ಕರ್ಜಿಕಾಯಿ. ಇದು ಖಾರ ಐಟಮ್, ಇದು ಸ್ವೀಟ್. ಓಕೆ, ಇದು ಸ್ವೀಟ್. ಇದು ಕಪ್ಪ ರೊಟ್ಟಿ. ಇದು ಅಂತ ಕಪ್ಪ ರೊಟ್ಟಿ, ಬಾಳೆಗಟ್ಟಿ ಮತ್ತೆ ಹುರುಳಿಗಸಿ ಒಳಕ್ಕೆ ಬರೆಸಿದ ಐಟಮ್. ಗುಡ್ ಗುಡ್. ಮತ್ತೆ ಇದು ಬಸಳೆ ಪುಂಡಿ, ಸಮ್ಮರಲ್ಲಿ ಮ್ಯಾಂಗೋ ರಸಾಯನ. ಯಾರು ನೀವೇ ಎಲ್ಲ ಪ್ರಿಪೇರ್ ಮಾಡಿದಲ್ಲ? ಇವರೇ? Movie director first thing is like with the movie you don't feel like someone else's life is watching. The little life story. Bollywood also there. All budget. After 1 week we are trying to Sandhya Bollywood. Thank you so much. Karavalicousinz for your support. Karavalicousinz. ಕರ್ನಾಟಕ ಸಂಘ ದುಬೈ, ತುಂಬಾ ದೊಡ್ಡ ಗ್ರೂಪ್ ಅಲ್ವಾ? ಸೆಕೆಂಡ್ ಪ್ರೈಸ್ ಬಂದಿದೆಲ್ಲ ನಿಮ್ಗೆ ಇವತ್ತು. ಪುಂಡಿ ಇದೆ ಮತ್ತೆ ಗಂಜಿ ಇದೆ, ಮೆಂತೆ ಗಂಜಿ. ಪುಂಡಿ, ಮೆಂತೆ ಗಂಜಿ, ಮಂಡಕ್ಕಿ ಪಕೋಡ ಇದೆ, ಪುಲಾವ್ ಮತ್ತೆ ರಾಯ್ತಾ ಇದೆ. ಪುಲಾವ್ ರಾಯ್ತಾ, ಕೇಸರಿ ಬಾತ್, ಶೇಂಗಾ. ಇದು ನಂಗೆ ಇಷ್ಟ. ಮತ್ತೆ ಬೇರೆ ಮಾಡ್ತೇನೆ. ಮಂಡಕ್ಕಿ ಒಗ್ಗರಣೆ ಇದೆ. ಮಂಡಕ್ಕಿ ಒಗ್ಗರಣೆ ಇದೊಂದು ಸ್ವಲ್ಪ ಡಿಫ್ರೆಂಟ್. ಬಿಗ್ಗೆಸ್ಟ್ ಇವೆಂಟ್ ಇನ್ UAE ಅಂತ ಹೇಳ್ಬೋದು. ಈ ಥರ ಇವೆಂಟ್ ತಪ್ಪಿಸ್ಕೊಳ್ಳೇಬೇಡಿ, ವರ್ಷ ನಡೆಯುತ್ತೆ. ನಾವು ಅಪ್ಡೇಟ್ ಕೊಡ್ತಾನೆ ಇರ್ತೀವಿ. ಎಸ್ಪೆಷಲಿ ಕರಾವಳಿ ಕಸಿನ್ಸ್ ಭಾಳಷ್ಟು ಎಫರ್ಟ್ ಹಾಕಿ ನಿಮಗೆಲ್ಲ ವಿಡಿಯೋಸ್ ಹಾಕ್ತಾನೆ ಇರ್ತಾರೆ. ಮಂಗಳೂರು ಕರ್ನಾಟಕದ ಭಾಷೆ, ಅದೊಂದು ಸಂಸ್ಕೃತಿ, ಎಲ್ಲ ಊಟ ಎಲ್ಲ ನಿಮ್ಗೆ ತೋರಿಸ್ಕೊಡ್ತಾರೆ. All fresh
Today Monagalli we prepared all the things. ಗುಡ್ ಪರಿಶ್ರಮ, ಹೌದೌದು. ಸೊ ಅದಕ್ಕೆ ಒಂದು ಫಲ ಸಿಕ್ಕಿದ್ದು, ಫಸ್ಟ್ ಪ್ರೈಸ್ ಅಲ್ವಾ, ಖುಷಿ ಆಯ್ತಲ್ಲ, ಸೆಲೆಬ್ರೇಷನ್. ಏ ನಿಮ್ಗೂ ಕಂಗ್ರ್ಯಾಚುಲೇಷನ್ಸ್. ಸೂಪರ್ ಸೂಪರ್. ಹೌದು, ನೀವು ಇರುವಾಗ ಇದೆಲ್ಲ ಇರಲೇಬೇಕು. ಗುಡ್ ಗುಡ್ ಗುಡ್. ನಿಮಗೆ ಸಹ ಕಂಗ್ರ್ಯಾಚುಲೇಷನ್ಸ್, ಫಸ್ಟ್ ಪ್ರೈಸ್. ಹೌದೌದು. ಫೈನಲಿ ಒಂದು ಗ್ರ್ಯಾಂಡ್ ಸಕ್ಸಸ್ ಆಗಿನ ಪ್ರೋಗ್ರಾಮ್ ಕಾರಣಕರ್ತಿ ನಾವು ಆರ್ಗನೈಸರ್ ಸಂಧ್ಯಾ ಕ್ರಿಯೇಷನ್ ಫಾರ್ಚೂನ್ ಕರಾಮ ಕಾಂಬಿನೇಷನ್ ಆರ್ಗನೈಸ್ ಮಾಡ್ತಾರೆ. అంటే ಗೊತ್ತಿಗೆ ಬಣ್ಣ ಮಸ್ತ್ ಪಿರಬೋದಿನ ಕಿರಿಕಿರಿ ಮಾತಾಂಚ ಅಂದ್ರೆ ಆನ್ ದ ಹೋಲ್ ಭಾರಿ ಶೋಕ್ ಆಗ್ತದೆ. ನಾನು ಥ್ಯಾಂಕ್ಸ್ ನಿಕ್ಲೇ ಮಾಡೋದು ಆರ್ಗನೈಸ್ ಮಂತ್ನಿಗೆ ಎಂಕ್ಲಿಗೆ ಒಂದು ಚಾನ್ಸ್ ಸಿಕ್ಕಂಡು ಇದನ್ನು ಕವರ್ ಮಾಡ್ಕೊಂಡು ಜನಕ್ಲಿ ತೆರಿಪಾರ ಜನಕ್ಲಿಂದ ನಾನು ತುಂಬಾಗ್ಲ ಬರ್ತದೆ. ಹೋಗಿ ಸತಿ ಎಲ್ಲ ರಡ್ಡರ ಸರ ಜನ ಬರ್ತಿದ್ದಾರೆ. ಈ ಸತಿ ಅವರು ಜಾಗ ಇಲ್ಲ ಅಂದ್ರೆ ಈ ಸತಿ ಮೂರು ಮಾಡ್ತೀವಿ ಮಲ್ಲ ಜಾಗ ಆಂಡಲ ಜನ ಬರ್ತಿದ್ದಾರೆ. ಆಣ ಈ ಬೆಚ್ಚ ಎತ್ತಿಲ್ಲ ಜನ ಉಂತಿರ್ತಾರೆ. ಅವು ಗ್ರೇಟ್, ಅವು ನಮ್ಮ ಎಂಜಾಯ್ ಮಾಡ್ತಾರೆ. ಥ್ಯಾಂಕ್ ಯು ಸೊ ಮಚ್. ಶೋರ್, ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್. ಕರಾವಳಿ ಕಸಿನ್ಸ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. Aatidonji Dina grand success and so congratulations to ನಮ್ಮ ಟೀಮ್ ಇದು ಆರ್ಗನೈಸಿಂಗ್ ಕಮಿಟಿ ಪಾಲ್ಪಡೆಯರಿ ತುಳುನಾಡದ ಒಂಜಿ ಲೇಸಿನ ಪಾಲ್ಪಡೆದ ಲೇಸಿನ ಪೊರ್ಲು ಮತ್ತೆ ಕೊರ್ನ ಮಾತ ದುಬೈದ ತುಳುವೆರೆಗ್ಲ ಸೊಲ್ಮೆಲ್ ಸೀರೆಗ್ಲ ಇಂಚಿನ ಒಂಜಿ ಯೂಟ್ಯೂಬ್ ಚಾನೆಲ್ ತುಪ್ಪರೆ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಾಡ್ಲಿ. ಅದು ಐಂಡ್ಲ ಮಿತ್ತ ಪಂಡ ಇಂಚಿನ ಒಂಜಿ ಟ್ರೆಡಿಷನಲ್ ಒಂಜಿ ಇನ್ನೇನು ನಮ್ಮ ತುಳುನಾಡ ಇನ್ನೇನು ಈ ಒಂಜಿ ಆರ್ಗನೈಸ್ ಮಾಡ್ತದೆ ಇಂಚಿನ ಗ್ರ್ಯಾಂಡ್ ಸಕ್ಸಸ್ ತಿಕ್ಕಲ ಕಾಣ್ರೆ. ಸೊ ನಿಕ್ಲೆಗೆ ಎಂಕ್ಲ ಪೂರ ಪರವಾದ ತುಂಬ ಧನ್ಯವಾದಗಳು. ಸೊ ಥ್ಯಾಂಕ್ ಯು ಸೋ ಮಚ್. ದಿನ Aatidonji Dina once more. Aatidonji Dina ಜೈ ತುಳುನಾಡು, ಜೈ ತುಳುನಾಡು. ಫೈನಲಿ ನಾವು ಈ ವ್ಲಾಗ್ ಎಂಡ್ ಮಾಡ್ತಿದ್ದೇವೆ. ತುಂಬಾ ತಿಂದೇವೆ ಆಯ್ತಾ, ತುಂಬಾ ಮಸ್ತ್ ವೆರೈಟೀಸ್ ತಿನ್ನಿಯ ಮಸ್ತ್, ತುಂಬಾ ಖುಷಿ ಆಯ್ತು. ಮತ್ತೆ ತುಳು ವ್ಲಾಗ್ ಮಾಡಿದ್ದೇವೆ ಇವತ್ತು, ಸೊ ಅದು ಇನ್ನೂ ಸಹ ಖುಷಿ ಆಯ್ತು. ಈ ಒಂದು ಪ್ರೋಗ್ರಾಮ್ ಹೇಗಾಯ್ತು ನಿಮ್ಗೆ? ಖುಷಿ ಅಲ್ಲ? ಖುಷಿ ಆಯ್ತು. ಮಂಗಳೂರಲ್ಲಿ ಇದ್ದ ಒಂದು ಫೀಲ್ ಆಯ್ತು. ಎಲ್ಲ ಮ್ಯಾಂಗ್ಳೂರನ್ಸ್ ಇದ್ರು, ಮ್ಯಾಂಗ್ಳೂರ್ ಫುಡ್, ಗಂಜಿ ಮಜ್ಜಿಗೆ ಎಲ್ಲ ಟೆಸ್ಟ್ ಮಾಡಿದ್ರು. ಸೊ ಗೈಸ್, ಇನ್ನೊಂದು ವಿಡಿಯೋದೊಂದಿಗೆ ಮತ್ತೊಮ್ಮೆ ಸಿಗುವ. ಸೊ ಸಿ ಯು ಸೂನ್ ಗೈಸ್, ಬಾಯ್ ಬಾಯ್.